निर्विकल्पं निराकारमेकं निरानन्दमानन्दमद्वैतपूर्णं परं निर्गुणं निर्विशेषं निरीशं परब्रह्मरूपं गणेशं भजेम परब्रह्मरूपं गणेशं भजेम गुणातीतमानं चिदानन्दरूपं चिदाभासकं सर्वगं ज्ञानगम्यं मुनियमाकाशरूपं परेशं परब्रह्मरूपं गणेशं भजेम परब्रह्मरूपं गणेशं भजेम जगत्कारणं कारणं ज्ञानरूपं सुरादिं सुखादिं गणेशं गणेशं जगद्व्यापिनं विश्ववन्द्यं सुरेशं परब्रह्मरूपं गणेशं भजेम परब्रह्मरूपं गणेशं भजेम. ಶಾಲು ಪಕ್ಕ ನೆಂಪದ ಕಾಣಿಕೆಯನ್ನು ಕೊಡ್ದು ರಾಜೇಶ್ ಸ್ಟಿಲ್ ಮೇರೆನ ಮೋಕೆಡ್ ಈ ಪೊರ್ಲ ಲೇಸ್ಗೆ ಎದುಕೊಂಡು ಅದೇ ರೀತಿ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದಂಥ ಇನ್ನೋರ್ವ ಅತಿಥಿ ಶ್ರೀ ಸುರೇಶ್ ಭಟ್ನಗರ್, ಉಪಾಧ್ಯಕ್ಷರು ಶ್ರೀ ಚಿರುಂಬಾ ಭಗವತಿ ಕ್ಷೇತ್ರ ಉಳ್ಳಾಳ ಹಾಗೂ ಉಪಾಧ್ಯಕ್ಷರು ಉಳ್ಳಾಳ ಬ್ಲಾಕ್ ಕಾಂಗ್ರೆಸ್. दो अंधेरों को अलविदा, नाता जालों से जुड़ने दो, तम सोमा ज्योतिर्गमया, तम सोमा ज्योतिर्गमया. ದುಂಬುಗು ನಮ್ಮ ಈ ಒಂಜಿ ಪೊರ್ಲಕಂಠದ ಕಟ್ಟಡದ ಒಂಜಿ ಪ್ರತಿರೂಪನ ನಂಗೋಸ್ಕರ ಮಲ್ತು ಕೊಡ್ತೇರು. ನಮ್ಮ ಬ್ರದರ್ಸ್ ಕುಂಪಲದ ಒವ್ವೇ ರೀತಿದ ಲೇಸ್ಗಳ ಸಹಕಾರ ಕೊರ್ಪುನಂಚಿನ ಎಂಕ್ಲ್ನ ಊರ್ದಾರಾಯನಂಚಿನ ದಯಾನಂದ್ ಅಡ್ಯಾರ್ ಮೇರೆನ ರಡ್ಡು ಜೋಕುಲು ಐಟ್ಲ ವಿಶೇಷವಾದ ಪ್ರಖ್ಯಾತ್ ಬೊಕ್ಕ ಪ್ರಣಾಮ್ ಮುಕುಲು ಒಟ್ಟು ಸೇರ್ದು ಈ ನಮ್ಮ ಕಟ್ಟಡದ ಒಂಜಿ ಪ್ರತಿರೂಪನ ಮೂಲು ನಿಕ್ಲ ಎದುರುದೀತ ಬಾರಿ ಪೊರ್ಲುಡು ಐನ್ ಮಲ್ತು ಕೊಡ್ತೇರು. ದಯಮಲ್ತು ದಾಖಲು ಬತ್ತದು ಈ ಒಂಜಿ ಪೊರ್ಲಕಂಠದ ಪ್ರತಿರೂಪನ ನಮ್ಮ ಬ್ರದರ್ಸ್ ದ ಗುರ್ಕಾರಗ ಐನ್ ಹಸ್ತಾಂತರ ಪೊರ್ಲಕಂಠದ ಪ್ರತಿರೂಪನ ನಮ್ಮ ಈ ಒಂಜಿ ಪೊರ್ಲಕಂಠದ ಕಟ್ಟಡದ ಪ್ರತಿರೂಪನ ಮಲ್ತು ಕೊಡ್ತೇರು. ಪ್ರಣಾಮ್ ಬೊಕ್ಕ ಪ್ರಖ್ಯಾತ್ ಮುಕ್ಲೆಗೊಂಜಿ ಜೋರೈನ ಕೈತಾಟಿ ಬರಡು ಐತ ಒಟ್ಟುಗು ಒಂದೇನು ನಮ್ಮ ಬ್ರದರ್ಸ್ ದ ಮಲ್ಲಣ್ಣಗ ಅವೇ ರೀತಿ ನಮ್ಮ ಬ್ರದರ್ಸ್ ದ ಗುರ್ಕಾರೆಲ್ಲ ಒಟ್ಟು ಸೇರಡು ಐನ್ ಸ್ವೀಕಾರ ಮಲ್ಪಡೊಂದು ಯಾನು ವಿನಂತಿ ಮಲ್ತಂದಲ್ಲ ಒಂಜಿ ಜೋರೈನ ಕೈತಾಟಿ ಬರಡು ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮನ ಆಪುನಿ ಬಂಡ ವಿಶೇಷವಾದ ವೈಯಕ್ತಿಕವಾದಲ ಯಾನ್ ಅತ್ಯಂತ ಸಂತೋಷ ಅವನನ್ನು ದಯಬಂಡ ಕುಂಪಲ ಬೊಕ್ಕ ಪರಿಸರ ಈ ಪರಿಸರದ ಬಗ್ಗೆ ಬಾರಿ ಪಿರಾವಡ್ದು ಗೊತ್ತಿತ್ತು ನಾ ಆದುಪ್ಪನ ಕಾರಣಕ್ಕೋಸ್ಕರ ಎಂಕ ಬಾರಿ ಸಂತೋಷ ಯಾನು ವಿಶೇಷವಾದ ಸರಳಯರ್ನ ಕುಟುಂಬಕ್ಕೆ ಯಾನು ಅನಂತ ಧನ್ಯವಾದ ಸಲ್ಲಿಸ ದಯಬಂಡ ಯಾನು ಶಾಲೆ ಪೋಂದಿತ್ತೀನಿ ಪಿಲಾರ್ಗೆ ಆ ಪಿಲಾರ್ ಶಾಲೆಗೆ ದುಂಬುದ ಕಾಲಡು ಜಾಗನ ಸ್ಥಳದಾನ ಮಲ್ತದಿನಿ ಸರಳಾಯರ್ನ ಕುಟುಂಬ ವಾಸುದೇವ ಸರಳಾಯರ್ನ ಪನಿಯರ ಅತ್ಯಂತ ಸಂತೋಷಡಿ ಯಾನು ಪನೊಂದಿಲ್ಲ ಇತ್ತ ಬ್ರದರ್ಸ್ ಕುಂಪಲದಕ್ಲನ ಈ ಒಂಜಿ ಉತ್ಸಾಹಗೆ ನಿರಾಶೆ ಆವಂದನ ಲೆಕ್ಕ ಆಕ್ಲನ ಉತ್ಸಾಹಗೆ ನನಾತ್ ಪ್ರೇರಣೆ ಕೊರ್ಪುನ ರೀತಿಡು ಇಂಚಿತ್ತಿನ ಒಂಜಿ ಸುಸಜ್ಜಿತವಾಯ ನಂಚಿನ ಕಟ್ಟಡನ ಕಟ್ಟದು ಈ ಬಾಗಡೆ ಕುಂಪಲ ಪನ್ಪುನ ಒಂಜಿ ಊರುನು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ದೆತ್ತು ತೋಜಾವನಂಚಿನ ಕೆಲಸಲೇನೆ ಸರಳಾಯರ್ನ ಕುಟುಂಬ ಮೂಲ ಮಲ್ತದ ನಂದಿ ಆನೆ ಸಂತೋಷ ಪನೆಯರ ಇಚ್ಛಿಸುವೆ ದಾಯಬಂಡ ಕುಂಪಲ ಪಿಲಾರ್ ಪರಿಸರದ ಅರ್ಧ ಜಾಗ ಪೂರ ಸರಳಾಯರ್ನ ಅಕ್ಲಿಡೈತೇನೆ ಅಕ್ಲನ ಹಾದಿ ನಡೀತೇನೆ ಇನ್ನು ಐಕೆ ಒಂಜಿ ನಿಜವಾದ ಅರ್ಥ ಬರ್ಪುನ ರೀತಿಡು ದೇವೇಶ್ ಸರಳಾಯರ್ ಬಕ್ಕಾರ್ನ ಶ್ರೀಮತಿ ಬಗ್ಗೆ ಇಡೀ ಕುಟುಂಬದಕ್ಲು ಮಾತೆಲ್ಲ ಸೇರ್ದು ಈ ಬ್ರದರ್ಸ್ ಕುಂಪಲದಕ್ಲನ ನೇತೃತ್ವಡು ಇಂಚಿತ್ತಿನ ಒಂಜಿ ಕ್ರೀಡಾಕೂಟನ ಕರಿನ ಕೆಲವು ವರ್ಷದ ಇಂಚ ನಡಪವನ ಮುಖಾಂತರ ನೇಟ್ ನೇಕೋಸ್ಕರ ಬೆನ್ಪುನಕ್ಲು ಮಸ್ತ್ ಜನ ನಮ್ಮ ಆತ್ಮೀಯ ಬಂಧುಲ್ನಕ್ಲು ಉಳ್ಳೇರು
ಅಂಡ ನೇಕೊಂಜಿ ನಾಯಕತ್ವ ಕೊರ್ನಾರು ದೇವೇಶ್ ಸರಳಾಯರು ಇಂಚಿತ್ತಿನ ಒಂಜಿ ಕಟ್ಟಡ ಮಲ್ಪೊಡುಂದಾಂಡ ಅದು ದಾಲ ಸುಲಭ ದಾಲ ಇಜ್ಜಿ ಒಂಜಿ ಸಂಘ ಸಂಸ್ಥೆ ಆದ ಮಲ್ಪೊಡುಂದಾಂಡ ಭಾರಿ ಕಷ್ಟ ಉಂಡು ಅಣ್ಣ ಇನ್ನು ಭಾರಿ ಸುಸಜ್ಜಿತವಾದ ಮಲ್ಪನಂಚಿನ ಪ್ರಯತ್ನ ಮಲ್ದಿರು ಲಕ್ಷಾಂತರ ರೂಪಾಯಿ ಖರ್ಚು ಮಲ್ತದೆ ನಮ್ಮ ಕುಂಪಲದ ಅಂಚಿನ ಒಂಜಿ ಪರಿಸರಡು ಇಂಚಿತ್ತಿನ ಒಂಜಿ ಕ್ರೀಡಾ ಚಟುವಟಿಕೆಗೆ ಪ್ರೋತ್ಸಾಹ ಕೊರ್ನಂಚಿನ ನಿಕ್ಲೇನು ಮಾತೆರೆಗ್ಲ ಪಿರೋರ ಅಭಿನಂದನೆ ಸಲ್ಲಿಸಾದು ನಮ್ಮ ದುಂಬಾಗಲ ಇಂಚಿತ್ತಿನ ಕ್ರೀಡಾ ಬೊಕ್ಕ ರಾಜಕೀಯ ಬೊಕ್ಕ ಸಾಮಾಜಿಕ ಧಾರ್ಮಿಕ ಚಟುವಟಿಕೆಗೆ ನಿರಂತರವಾದ ಪ್ರೋತ್ಸಾಹ ಕೊರ್ಪನಂಚಿನ ಕೆಲಸ ನಿಕ್ಲಿನ ಕುಟುಂಬದ ನಲ್ಲ ಆವಡು ಬ್ರದರ್ಸ್ ಕುಂಪಲಾಡ್ದು ನನಾತು ಪ್ರೋತ್ಸಾಹಕಾರ ಅಂಚಿನಂಚಿನ ಕೆಲಸ ಈ ಭಾಗದ ಆವಡನ್ನು ಈ ಸಂದರ್ಭದ ವಿನಂತಿ ಮಲ್ತೊಂದು ಈ ಸಂದರ್ಭದ ಉಲ್ಲೇಖ ಮಲ್ಪಡು ಸರಳಾಯರ್ನ ಕಾಲನಿ ಈ ಸರಳಾಯ ಕಾಲನಿ ಆತಂದು ಸರಳಾಯರ್ನ ಕಾಲನಿ ಸುತ್ತ ಕಾಂಕ್ರೀಟ್ ಆತನ ಆ ಕಾಂಕ್ರೀಟ್ ಆವಡಂದಾಂಡ ಸರಳಾಯರ ಪಕ್ಕ ಆನಂದೇರು ಸೀತಾರಾಮನ್ನೇ ಮುಲ್ಪೈತಿನ ಸರಳಾಯರ್ನ ಕಾಲನಿ ಏತು ಜನ ಪೂರ ಉಲ್ಲೇರ ನಿಕ್ಲಿನ ಮಾತೇರ್ನಲ್ಲ ಒಂಜಿ ಪ್ರಯತ್ನಡು ಈ ಕಾಂಕ್ರೀಟ್ ಪೂರ ಆದ ಯಾರೇ ಸಾಧ್ಯ ಆತಂದು ಪ್ರಾರಂಭ ಮಲ್ಪನಾಗನೇ ಅಭಿವೃದ್ಧಿದ ಪರವಾದ ಯೋಚನೆ ಮಲ್ದೇರು ಇನ್ನು ಅಭಿವೃದ್ಧಿದ ಒಟ್ಟಿಗೆ ಕ್ರೀಡಾ ಚಟುವಟಿಕೆಯನ್ನು ಮಲ್ಪನ ಮುಖಾಂತರ ಈ ಪರಿಸರನ್ನು ಎಡ್ಡೆ ರೀತಿ ಕೊನಪುರಂಚಿನ ಪ್ರಾಮಾಣಿಕ ಪ್ರಯತ್ನ ನಿಕ್ಲಿ ಮಾತೆಲ್ಲ ಮಲ್ತಿದ್ದಾರೆ ಈ ಕ್ರೀಡಾ ಚಟುವಟಿಕೆಗೆ ನಮ್ಮ ಮಾತೆಲ್ಲ ಸಹಕಾರ ಕೊರ್ಕ ನಾನು ವಿನಂತಿ ಮಲ್ಪನು ಸಾಧ್ಯ ನನಲದ ಅದನ್ನ ಮಲ್ಪಲೆ ಸರಳಾಯರೆ ಇರೆಗೆ ತಾಕತ್ತುಂಡು ಮಸ್ತ್ ಜೋಕುಲು ಈ ಉರುಡುಲ್ಲೇರೆ ಇರ್ನ ಧರ್ಮ ಪತ್ನಿ ಇರ್ನೊಟ್ಟಿಗೆ ಕೈ ಜೋಡಿಸಾಯರ್ನ ಖಂಡಿತ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ವಿನಿ ಮಲ್ತಾರೆ ನನ್ನ ಬಾರಿ ಪುರ್ಲು ಜೋಕ್ಲಿಗೆ ಪೂರ ಬಾರಿ ಸಹಕಾರ ಅವು ಇರ್ನ ಏತ್ ಕ್ರೀಡಾ ಚಟುವಟಿಕೆ ಏತ್ ಸಾರ್ವಜನಿಕ ಜೀವನದ ಕೆಲಸ ಅಲ್ಪರ ಐತೊಟ್ಟಿಗೆ ಇರ್ನ ಧರ್ಮಪತ್ನಿ ಬಾರಿ ಗಟ್ಟಿ ಉಂತುದೇರು ಅಂಚಾದುಪ್ಪನಾಗ ಈ ಪೂರ ಚಟುವಟಿಕೆ ಮಲ್ಪರೆ ಸಾಧ್ಯ ಆತಂದ್ರೆ ಐಕೋಸ್ಕರ ಉಲಾಯಿ ಕ್ಯಾಶ್ ಇಡು ಕುಲ್ನಾಗ ಯಾರು ಕುಲ್ಲಾಯಿನಿ ಎನ್ನ ಬಡಿದಿಲ್ಲ ಕೈತಲ್ ಕುಲ್ಲವಲ್ಲ ಯಾರು ಬೋರ್ಡ್ ಗಟ್ಟಿ ಇಡ ಅಂಚ ಅದು ಎಡ್ಡೆ ಒಂಜಿ ಕುಟುಂಬ ಎಡ್ಡೆ ಒಂಜಿ ಮುಲ್ಪ ಈ ವ್ಯವಸ್ಥೆನ ಮಲ್ಪನೆಗೆ ಪ್ರೇರಣಾ ಶಕ್ತಿ ಆದ ಗಟ್ಟಿ ಉಂತಿದ್ದಾರೆ ಐತೊಟ್ಟಿಗೆ ನಮ್ಮ ಪುರುಷೋತ್ತಮ್ ಸರಳಾಯರಪ್ಪು ಅಂಚನೆ ಮಾತಿರ್ಲ ಅಕಲ್ ಪೂರ ಎನ್ನ ಬಾರಿ ದುಂಬುಡ್ದಿಂಚ ಎನ್ನ ಶಾಲೆಗೆ ಪೋಪುನ ದಿನಾಡ್ದಿಂಚ ಎನ್ನ ಬಾರಿ ಆತ್ಮೀಯ ಪರಿಚಯ ಇತ್ತಿನಕ್ಲು ದೇ ಗುಡ್ಡೆಡು ಪೂರ ಬರ್ತದ ಎಂಕ್ಲು ಮುಲ್ಪ ಚಟುವಟಿಕೆ ಪೂರ ಮಲ್ತೊಂದಿತ್ತಿನಕ್ಲು ಇಲ್ಲಿಯ ಪ್ರಾಯಡ್ದಿಂಚಲ ಮೂಲೆ ಪುಟ್ಟದಿನಿ ಮೂಲೆ ಬಲತಿನಿ ಏನಾದ್ರೆ ಪೂರ ಸಂಗತಿಲ ನಮಕ್ ಗೊತ್ತುಂಡು ಯಾನು ಎನ್ನಿದಿತ್ತೆ ಒಂಜಿ ಕಾಲಡು ಗುಡ್ಡಾದೇ ಒರಿಣದಾದ ನಾನು ಈ ಗುಡ್ಡೆನೆ ಬಾರಿ ಮಲ್ಲ ಕುಂಪಲದ ಒಂಜಿ ಸುಂದರವಾಯಿನ ಅಂಚಿನ ನಗರ ಮಲ್ತದ ಬಿಡಿಯಾರು ಬಾರಿ ಶೋಕುಡಿ ಎಡೆಡ್ಡೆ ಜನಕುಲ್ಲ ಮುಲ್ಪ ಬೈದೇರು ಮುಲ್ಪ ಬತ್ತಿನ ಜನಕುಲ್ಲ ಈ ಪರಿಸರನ ಅಭಿವೃದ್ಧಿ ಮಲ್ಪನಗೋಸ್ಕರ ಪೂರ್ಣ ಸಹಕಾರ ಕೊರೊಂದುಲ್ಲೇರು ನಮ್ಮ ಪರಿಸರ ಬೋಡಿತನಾದ ಧಾರ್ಮಿಕ ಕ್ಷೇತ್ರಲು ಎಡೆಡ್ಡೆ ಕೆಲಸ ಮಲ್ಪನಂಚಿನ ಕ್ಷೇತ್ರಲು ಎಡೆಡ್ಡೆ ಜನಕುಲು ಪೂರೆಲ್ಲ ಒಲ್ಲೇರು ಇಡೀ ಕುಂಪಲ ಪರಿಸರಡು ಪಿದೈ ಉರ್ದ ಎಡೆಡ್ಡೆ ಜನಕುಲು ಬತ್ತದ ಮುಲ್ಪ ನೆಲೆಸಿ ನಡೆದಾತ್ರ ನಮ್ಮ ಊರು ಎಡ್ಡೆ ರೀತಿ ಅಭಿವೃದ್ಧಿ ಯಾರು ಸಾಧ್ಯ ಅಂಡು ಅನೇಕ ಪೂರಕವಾದ ನಮ್ಮ ಮಾತೆಲ್ಲ ಸಹಕಾರ ಕೊರ್ಕ ಇಂಚಿತ್ತಿನ ಒಂಜಿ ಎಡ್ಡೆ ವ್ಯವಸ್ಥೆನ ಎಡ್ಡೆ ರೀತಿ ಸದುಪಯೋಗ ಪಡಿಸೋನ ಕೆಲಸಲೆಲ್ಲ ನಮ್ಮ ಮಾತೆಲ್ಲ ಮಲ್ಪುಗ ಸರಳಾಯರ್ನ ಕುಟುಂಬ ಇಡೀ ಬ್ರದರ್ಸ್ ಕುಂಪಲದ ಇಂಕ್ಲ ಮಾತೆಲ್ಲ ಶ್ಯಾಮ್ ಆದುಪ್ಪು ಸಂದೀಪ್ ಆದುಪ್ಪು ಆನಂದೇರ್ ಆದುಪ್ಪು ಮಸ್ತ್ ಜನ ಪ್ರವೀಣರು ಪೂರ ರಾತ್ರಿ ಬಗ್ಗೆ ಲೆಂಕ ಕೃಷ್ಣನ್ನೆಲ್ಲ ಬಕ್ಕ ಮಸ್ತ್ ಜನ ನೇಕ್ ಅಡಿಗಲ್ಲೆ ಕೆಸರು ಕಲ್ಲು ಪಾಟ್ನಾರು ವೆಂಕಟೇಶ್ ಕುಂಪಲನ್ನು ನೇಕ್ ಅವ್ರು ಪನಂದಿತ್ತೇರು ಕೆಸರು ಕಲ್ಲು ಪಾಟ್ರೆ ಏನಲ್ಲಿ ಎತ್ತದಿತ್ತೇರು ಎಂದು ಅಂಚಿತ್ತಿನ ಮಸ್ತ್ ಜನ ಎಡೆಡ್ಡೆ ಜನಕುಲ್ ನೇತೊಟ್ಟಿಗೆ ಈ ಬ್ರದರ್ಸ್ ಕುಂಪಲಡು ಬಾರಿ ಎಡ್ಡೆ ಯೋಚನಾ ಲಾರಿ ಇತ್ತಿನಕುಲು ಎಡ್ಡೆ ರೀತಿದ ಯೋಚನೆ ಮಲ್ಪರೆ ತಾಕತ್ತಿತ್ತಿನಕುಲು ಬೊಕ್ಕ ಪಿದೈದ ಮಸ್ತ್ ಜನಕಲೆಗೆ ಈ ಕುಂಪಲದ ಪರಿಸರಡು ಈ ಒಂಜಿ ಕ್ರೀಡಾಕೂಟಡು ಬೊಕ್ಕ ಈ ಒಂಜಿ ಕ್ರೀಡಾ ವ್ಯವಸ್ಥೆಯನ್ನು ಸದುಪಯೋಗ ಮಲ್ಪರೆ ಕೊರಿಯರೆ ಸಹಕಾರಿ ಆಪನಂಚಿನ ಜನಕಲ್ನ ತಾಕತ್ತಿತ್ತಿನಕುಲು ನಿಗಳು ಮಾತೆಲ್ಲ ಉಳ್ಳರು ವಿಶೇಷವಾದ ಕರಿನ ಗೊಬ್ಬುದ ಪಂತದ ಪೊರ್ತುಡು ನಮ್ಮ ಬ್ರದರ್ ಕಟ್ಟಡ ಅಪನಂಚಿನ ಒಂಜಿ ವಿನಂತಿನ ಮಲ್ತದ್ನಾರು ಶ್ರೀಯುತ ವೆಂಕಟೇಶ್ ಕುಂಪಲ ನಿವೃತ್ತ ಸೇನಾನಿ ನಮ್ಮ ಊರ್ದ ಪೆರ್ಮೆದ ಜನ ಮೇರ್ಲ ವೇದಿಕೆಗೆ ಸೇನಾನಿ ಅವೇ ರೀತಿ ನಮ್ಮ ಊರ್ದ ಇತ್ತದ ಪೆರ್ಮೆದ ಒಂಜಿ ಮಲ್ಲ ವ್ಯಕ್ತಿಯಾದ ಬೆಳೆಯೊಂದು ಪುನಾರು ಅರ್ನ ಸಹಕಾರ ಸ್ಫೂರ್ತಿದಾಯಕವೈನ ಕಟ್ಟಡ ಆಪನ ಪೊರ್ತುಡು ನಮ್ಮೊಟ್ಟಿಗೂ ಸಹಕಾರ ಎಂಕಲ್ ಕೊರೊಂದುಲ್ಲ ನನ್ನ ದುಂಬಾತ್ಗ ಈ ಒಂಜಿ ಸುಸಜ್ಜಿತವಾಯಿನ ಕಟ್ಟಡ ನಿರ್ಮಾಣ ಆವಡ್ನ ಐತ ಬೇಲೆ ಮಗರ ಮೇರೆಗ್ ನಮ್ಮ ಪ್ರದರ್ಶದ ಪರವಾದ ಒಂಜಿ ಸನ್ಮಾನನ ಮಲ್ಪರ ಎಂಕಲ್ ಯೋಚನೆ ಮಲ್ತದ ದಯಮಲ್ತದ ಜಯಂತ್ ಕೊಂಡಾಣ ಮೇರ್ ಎದುರುಗು ಬತ್ತದ ನಮ್ಮ ಪೆರ್ಮೆದ ಬಿನ್ನೇರ್ನ ಒಟ್ಟು ಸೇರಿಗೆಡು ಒಂಜಿ ಮಾನಾದಿಗೇನು ದೇತನ
ಅರ್ಧ ಊರು ಸತೀಶ್ ಕುಂಪಲ ಪನ್ಲಕ್ಕ ಹರಡ ಇತ್ತಂಡು ಇನಿ ಆರು ಏರಾಗ ಒಂಜಿ ಬಿಲ್ಡರ್ ನಕ್ಲೆಗ್ ಮಾರ್ದು ಅರೆಗೆ ಪೂರ್ತಿನಾಥ ಕಾಸನ್ನು ತೆತ್ತದು ನಿಜವಾದ ಅರ್ನ ಒಂಜಿ ಖಜಾನೆ ಹಿಡಿತೀತೋಲಿ ಆಂಡ ಆರು ನಂಗೆ ಮೂಲು ಒಂಜಿ ಮಧ್ಯಮ ವರ್ಗದಕ್ಲೆಗ್ ಐನ 10 ಸೆನ್ಸನ ಜಾಗ ಕೊರ್ದು ಒಂಜಿ ಪೂರರೆಗ್ಲ ಮಧ್ಯಮ ವರ್ಗದಕ್ಲೆಗಲ ಪಾಪದಕ್ಲೆಗಲ ಪುನಂಚಿನ ಒಂಜಿ ಸವಲತ್ತನ್ನು ಕೊರ್ತಿನ ನಿಜವಾದ ಅರ್ನ ಒಂಜಿ ಮನಸ್ಸು ಬಾರಿ ಅರ್ನ ಫ್ಯಾಮಿಲಿ ದಕ್ಲೆ ಇಂಚಿನ ಸರಳ ದೀತಾರೆ ನಿಜವಾದ ಆ ಸರಳದ ಒಂಜಿ ಅರ್ಥಪೂರ್ಣವಾಯಿನ ಒಂಜಿ ಅರ್ನ ಜೀವನ ಆರು ಅಳವಡಿಸಿದ್ದಾರೆ ದಾಯ ಪಂಡಾಂಡ ಈತ ಜಾಗ ಪುನಾಗ ಏರ್ನ ಬಿಲ್ಡರ್ ನಕ್ಲೇನ್ ಪುರ ಮಲ್ತದೆ ಇಂಚಿನ ಒಂಜಿ ಮಲ್ಲ ರೀತಿಲಿ ಮಲ್ತದ ಆಂಡ ಆರು ಜನಸಾಮಾನ್ಯ ನಡುಟು ಉಳ್ಳೇರು ಪಂಡದು ಅಲ್ಪಡದೆ ತೋಚ್ಪಾಯ್ದಾರೆ ಐತೊಟ್ಟಿಗೆ ಇನಿ ಈ ಕ್ರೀಡಾಂಗಣ ಮಲ್ಪುನಾಂಡ ಈತ ಜಾಗೆಯನ್ನು ನಿಜವಾದ ಐಕ್ ಬೇತೆ ರೀತಿಯಲ್ಲಿ ಪೋಣ ನನೊಂಜಿ ಅರ್ಥಪೂರ್ಣ ಮಲ್ತಲ್ಲ ಬಹಳ ಮೊತ್ತದ ಜಾಗ ಆಂಡಲ್ಲ ಇನಿ ಒಂಜಿ ನಮ್ಮ ಊರ್ದಕ್ಲೆಗ್ ಒಂಜಿ ನಿಜವಾದ ಎಂಜಿನ ಬಣ್ಣಾಗ ಶಟ್ಲ್ ಬಣ್ಣಾಗ ಇನಿ ಈ ಆರೋಗ್ಯದ ಬಗ್ಗೆ ಗಮನ ಕೊರ್ಪಂಚಿನ ಕ್ರೀಡಾ ಶಟ್ಲ್ ಏರು ಗೊಬ್ಬು ಆಗ ಶುಗರ್ BP ಅವು ಪೂರ ನಿಜವಾದಲ್ಲ ಕಮ್ಮಿ ಆಗ್ಬೋದು ಅಂಚಾದ ಪುನಃ ಆರೋಗ್ಯದ ಬಗ್ಗೆ ಅರ್ನೊಂಜಿ ಅಂದಿತ ಅರ್ನೊಂಜಿ ಕ್ರೀಡದ ಆಯ್ತ ಒಳಗುಟ್ಟು ಬಣ್ಣಾಗ ಒಂದು ಆರೋಗ್ಯಗಳು ಉಂಡು ಜನಕ್ಕಲೆಗೆ ಒಂಜಿ ಮೂಲು ಪೊಕ್ಕಡೆ ಬೇತೆ ಒಂಜಿ ವ್ಯವಸ್ಥೆಗೆ ಪೋವಂದೆ ಅಂದಿತ ಬಗ್ಗೆ ಗಮನ ಕೊರ್ನಾಡ ಬೇತೆ ತಿಕ್ಕಿದ ರೀತಿದ ಹವ್ಯಾಸ ಆಗಿ ವೈಕಲ ಪೋವಂದೆ ಇಡೆ ಬರ್ಕ ಬಂದ್ಬಿಟ್ಟು ಒಂಜಿ ಕ್ರೀಡದ ಬಗ್ಗೆ ಅನುಭವ ಬರಡು ಅಕ್ಕಳು ಪೂರ ಇಡೆಗೊಂಜಿ ಮನಸ್ಸು ಕೊರಡು ಬಂದ್ಬಿಟ್ಟು ಒಂಜಿ ಪೂರ ರೀತಿದ ಐಟ್ ಮಸ್ತ್ ರೀತಿದ ಅರ್ನೊಂಜಿ ಅರ್ಥಪೂರ್ಣವಾದ ಒಂಜಿ ವ್ಯವಸ್ಥೆ ಇತ್ತಿನೇ ಇರ್ತಾದ್ರ ನಿಜವಾದ್ಲ ದೇವಸ್ಥಾನ ನಮ್ಮ ಪೂರೆಲ್ಲ ಎನ್ನ ವೈಯಕ್ತಿಕವಾದಲ್ಲ ನಮ್ಮ ಈ ಕೊಲನಿದ ಪರವಾದಲ್ಲ ಆರನ್ನು ಅಭಿನಂದಿಸ್ತದೆ ನಮ್ಮ ಪರಿಸರದಕ್ಕಲು ನೆತ್ತ ಪ್ರಯೋಜನನು ದೆತ್ತೊಂದಂಚಿನ ಒಂಜಿ ವ್ಯವಸ್ಥೆಗೆ ಬಲಿ ದಾಯಪನ್ನಾಗ ನಮಕ್ ನೆತ್ತ ಹೊರ ನೆತ್ತ ಪ್ರಯೋಜನ ದೆತ್ತೊಂಡ ಐತ ಬಗ್ಗೆ ಬಾರಿ ಪ್ರೈಸ್ ದೆತ್ತೊಂಡ್ರೆ ಕಾಂಪಿಟೇಷನ್ ಮಲ್ಪುನ ರೀತಿದ ವ್ಯವಸ್ಥೆ ದಕ್ಕಲು ಬೇತೇನೆ ಒಳ್ಳೆ ಆಂಡ ನಮ್ಮ ಜೀವನಡು ಈ ವ್ಯವಸ್ಥೆಗೆ ಬತ್ತನಾಂಡ ನಂಗೆ ನಿಜವಾದ ನಮ್ಮ ಆರೋಗ್ಯಕ್ಕೆ ಮಸ್ತ್ ಪ್ರಯೋಜನಕಾರಿ ಕೊರ್ಪಂಚಿನ ಕ್ರೀಡೆ ಅಂಚಾದ ಉಪ್ಪನಾಗ ಇನ್ನು ಎಂಚಿನ ಕಟ್ಟಡ ಮಲ್ತೇರು ವ್ಯವಸ್ಥೆ ಮಲ್ತೇರು ಐನ್ ನಮ್ಮ ಅರೆಗೆ ಸಹಕಾರ ಕೊರ್ಚಿನಾಂಡ ಅರ್ನ ವ್ಯವಸ್ಥೆ ಅವು ಅರೆಗೆ ಕನಸಾದೆ ಒರಿ ಉಂಟು ದಾಯಬನ್ನ ಕನಸಾರೆ ಬಲ್ಲಿ ಇನ್ನು ಕನಸು ಮಲ್ದೇರ ನವನ್ ನನಸು ಕಟ್ಟಡ ಮಲ್ದೇರ ಆಂಡ ಇಡೀ ಕ್ರೀಡೆ ಒಂಜಿ ಅರ್ಥಪೂರ್ಣವಾದ ಬರಡುದಾಂಡ ನಮ್ಮ ಅರ್ನ ಸಹಕಾರ ಕೊರಡು ಅಂಚಾದ ಪುನಃ ಪೂರ ಎಲ್ಲರಿಗೆ ಸಹಕಾರ ಕೊರ್ಲೆ ಅಂಚನೆ ಪೂರ ಈ ಮುಲ್ತ ಜನಕ್ಕಲೆಗೆ ಯಾನ್ ಒಂಜಿ ಈ ಕಟ್ಟಡದ ಒಂಜಿ ವ್ಯವಸ್ಥೆದ ಬಗ್ಗೆ ದಾಯಬನ್ನ ನಿಖಲೊಂಜಿ ಅಭಿನಂದನೆ ಕೊರಡಾಪುಡು ದಾಯಪನ್ನಾಗ ಮೂಲು ನಿಖಲೆಗೆ ಒಂಜಿ ವ್ಯವಸ್ಥೆ ಮಲ್ತು ಆರು ಕೊಡ್ತೇವೆ ಅಂಚಾದ ಪುನಃ ನಿಖಲು ಎಂಕ್ಲೆತ್ತರ ಕಾರ್ಯಕ್ರಮ ನಿಜವಾದ ಅರಿನ ನಿಖಲು ಅಭಿನಂದನೆ ಮಲ್ಪಡು ಅಂಚನೆ ಇನಿ ಸಚಿವರು ಇನಿ ಬರ್ರೆ ಇರ್ತದೆ ದಾಯಪನ್ನಾಗ ಅಂಬರೀಶ್ ಮಾಜಿ ಸಚಿವರು ತೀರ್ಪೋಯಿನ ಹತ್ರ ಆ ಕಾರ್ಯಕ್ರಮ ಭಾಗವಹಿಸ ಆಪೂಜಿ ಪಂಡದು ಆರು ಪಂಡೇರು ಅಂಚಾದ ಪುನಾಗ ಆರು ಈ ವಿಷಯನ ಸಾರ್ವಜನಿಕರಿಗೆ ತೆರಿಪಾರ ಬರ್ತೇರು ಅಂಚಾದ ಆ ವಿಷಯ ಎಲ್ಲ ನಿಖಲ ಗಮನ ಕೊನಾರೊಂದಿಲ್ಲ ಅಂಚನೆ ಪೂರೆಲ್ಲ ಇದಕ್ಕೆ ಸಹಕಾರ ಕೊರಲೆ ಅಂಚನೆ ಮೂಲ ಇತ್ತಿನಕ್ಲಿ ಪೂರೆಲ್ಲ ದೇವೇರ್ನ ದಯ ಬರಡು ಅಂಚನೆ ಆ ದೇವಸ್ಥಾನ ಕುಟುಂಬಗಳ ಅಣ್ಣನಕ್ಲಿಗಳ ನಲ್ಲ ಎಡ್ಡೆ ದೇವರ ಒಂಜಿ ಆಶೀರ್ವಾದ ಹಾಕ್ಲ ಆರೋಗ್ಯ ಕೊರಡು ಅಂಚನೆ ನನಲ್ಲ ಜನಸೇವೆ ಮಲ್ಪನಂಚಿನ ಒಂಜಿ ಭಾಗ್ಯ ಹಾಕ್ಲಿಕ್ಕೆ ಬರಡು ಪಂಡದು ಪೂರೆಗಳ ಎಡ್ಡೆವಾಡು ಪಂಡದು ಎಲ್ಲ ಅವೇ ರೀತಿ ಪ್ರವೀಣನ್ನೇ ಮುಗ್ಲು ಒಟ್ಟು ಸೇರಿದು ಒಂಜಿ ಗೌರವವನ್ನು ಕೊರೊಂದಲ್ಲೇರು ಕುಡರ ದಯಮಲ್ತು ನಿಕ್ಲ ಮಾತೇನಲ್ಲ ಒಂಜಿ ಜೋರಾಯಿನ ಕೈತಾಟಿ ಬರಡು ರಾಮಣ್ಣ ಕ್ರೀಡಾಂಗಣದ ಕಟ್ಟಡದ ಬೇಲಿನ ಮಲ್ತು ಕೊರ್ನಾಕಲು ಮೇಸ್ತ್ರಿ ಬೇಲಿನ ಮಲ್ತು ಕೊರ್ದು ಎಂಗ್ಲಿಗೆ ಸಹಕಾರ ಕೊರ್ನೆಕ್ ಕೊಡೋರ ನಿಕ್ಲಿಗೆ ಎಂಗ್ಲ ಮಾನನಾಭ ಮೇರ್ಲ ಮತ್ತರ್ಮೇಗ ಬರಡು ಶ್ರೀ ಪದ್ಮನಾಭ ಅಲ್ಯೂಮಿನಿಯಂ ಫ್ಯಾಬ್ರಿಕೇಶನ್ ದ ಕೆಲಸ ಮಲ್ತು ಕೊರ್ನ ಪದ್ಮನಾಭ ಮೇರ್ಲ ವೇದಿಕೆಗೆ ಬರಡು ಸ್ಟೇಜಿಗೆ ಬರಡು ಬ್ಯಾಡ್ಮಿಂಟನ್ ಗೊಬ್ಬುನಂಚಿನ ಪುರ ಕ್ರೀಡಾಪಟುಗಳು ನಮ್ಮ ದುಂಬು ಹುಲ್ಲಿರು ಈ ಒಂಜಿ ಬ್ಯಾಡ್ಮಿಂಟನ್ ಕ್ರೀಡಾಂಗಣ ಒಳ ಕ್ರೀಡಾಂಗಣ ಮನ್ಪೊಡುಂದಾಂಡ ಸರಳರ್ನ ಆಲೋಚನೆ ಮಸ್ತ್ ಇತ್ತಂಡು ಐಕೆ ಬ್ಯಾಡ್ಮಿಂಟನ್ ಮಂತನಂದಾಂಡ ಆ ರೀತಿದ ಆರೋಗ್ಯಗೆ ಎಡ್ಡ ಹಾಕೊಂಡು ಅವೇ ರೀತಿ ಈ ಊಟದ ಜನಕ್ಲೆಗೆ ಓ ರೀತಿದ ಪ್ರಯೋಜನ ಬರ್ಪುನು ಒಂದು ಪನ್ಪುನ ಆ ಪಾತೆರನ್ನು ಅರ್ನ ಕೆಬಿಕ್ ಮುಟ್ಟಾದ ಸ್ವಲ್ಪ ಮನ್ಪಾವನಂಚಿನ ಶಕ್ತಿನಿ ಕೊರ್ನ ಪೂರೆಗಳ ಅಭಿನಂದನೆಯನ್ನು ಸಲ್ಲಿಸ್ತಾರೆ
ಬ್ಯಾಡ್ಮಿಂಟನ್ ಕ್ರೀಡಾಂಗಣ ನಮ್ಮ ಸೋಮೇಶ್ವರ ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಡ್ 2-3 ಕೋಡಿಡ್ ಆವಡು ಪನ್ಪುನ ಆಲೋಚನೆ ಕರಿನ 5 ವರ್ಷದಿಂದ ಇತ್ತು. ಎಂಕಲ್ನ ಆತ್ಮೀಯರಾಯನ ಶೈಲೇಶ್ ಬೊಕ್ಕ ಮಣಿ ಉಚ್ಚಿಲ ಪರಿಸರಡ್ಲ ಮನ್ಪೋಡೊಂದು ಪನ್ಪುನ ಆಲೋಚನೆಯನ್ನು 4 ವರ್ಷ ಹಿಡಿದು ಬಂದಿತ್ತೇವೆ. ಅವೇ ರೀತಿ ಮುಂಡೋಳಿ ಪರಿಸರಡ್ಲ ಆವಡು ಒಂದು ಪನ್ಪುನ ಆಲೋಚನೆಯನ್ನು ಮಂತದೇರು. ಅಕ್ಕನ ಆಲೋಚನೆ ಇತ್ತೆಲ್ಲ ಅಡಿಪಾಯ ಪಾಡ್ದೇರು ಮುಂದುವರಿದು ಬರೋಡಾದ್ರೆ ಅಂಡ್ಲ ಭಾರಿ ಫಾಸ್ಟ್ ಒಂಜಿ ಈ ಜಾಗೆಡ್ ಒಂಜಿ ಆಲೋಚನೆ ಮಂತದ್ದು 1 ವರ್ಷದವಲ ಇಡೀ ಒಂಜಿ ಕ್ರೀಡಾಂಗಣ ಆವಡುಂದಾಂಡ ಐತ ಆ ಫಲ ಅವೇ ರೀತಿ ಐತ ಪಿರವಡಿತ್ತಿನ ಪೂರ ಬಂದು ಮಿತ್ರರಲ್ಲ ಎಡ್ಡೆಪ್ಪನು ಬಯಸಿನ ಹಿಡ್ದಾದ್ರ ಈ ಸರಳಯ ಕೊಲನಿಡ್ ಈ ಒಂಜಿ ಎಡ್ಡೆ ವಿಚಾರದ ದೃಷ್ಟಿಡ್ ಈ ಒಂಜಿ ಕ್ರೀಡಾಂಗಣ ಮಂತೊಂದೇರು. ಮರಿಯಾಲಡೆ ಬ್ಯಾಡ್ಮಿಂಟನ್ ಓಪನ್ ಗ್ರೌಂಡ್ ಗೊಬ್ಬರ ಕಷ್ಟಗೆ ಅವೇ ರೀತಿ ವರ್ಷದ 324 ದಿನಲ ಗೊಬ್ಬೊಂದಾಂಡ ಈ ವ್ಯವಸ್ಥೆ ಎಡ್ಡೆ ರೀತಿ ಮಂತದೇರಂದು ಪನ್ಪುನಕ್ಕೆ ನಾನು ಹೆಮ್ಮೆ ಪಡ್ತೆ. ಈ ಒಂಜಿ ಕುಂಪಲ ಪರಿಸರದ ಸ್ಟಾರ್ಟಿಂಗ್ ಪೊಸಿಷನ್ ಡುಪ್ಪುನಂಚಿನ ಸರಳ ಕೊಲನಿದ ಈ ಸೈಟ್ ಉದ್ದಗಲಾಗ ಸೈಟ್ ಆದ ಪೋತುಡು ಅಂಡಲ ಬ್ಯಾಡ್ಮಿಂಟನ್ ಗೊಬ್ಬನಕ್ಲೆಗೆ ಫಸ್ಟ್ ಎಂಟ್ರೆನ್ಸ್ ಡೇ ಒಂಜಿ ಕ್ರೀಡಾಂಗಣ ಮನ್ಪೊಡುಂದಾಂಡ ಆ ಆಲೋಚನೆ ಎಲ್ಲ ಎಡ್ಡೆ ಆಲೋಚನೆ ಅಂದ ನನ್ನ ಅಭಿಪ್ರಾಯ. ಸತೀಶಣ್ಣ ಪಲ್ಲಕ್ಕ ಸರಳಯರ್ನ ಕುಟುಂಬ ಮಸ್ತ್ ವಿಚಾರದ ಬಗ್ಗೆ ಇಡೀ ಊರಿಗೂ ಉಪಕಾರ ಆಪುಲಕ ಪೂರಾ ರೀತಿಡ್ಲ ಜಾಗಿನ ಬಿಡ್ದು ಸಾರ್ವಜನಿಕರಿಗೆ ಹೆಲ್ಪ್ ಆಪುಲಕ ಮಂತದೇರು. ಸತೀಶಣ್ಣ ಪಲ್ಲಕ್ಕ ಅದು ನನ್ನ ದುಂಬಾಗಿ ಸ್ವಿಮ್ಮಿಂಗ್ ಪೂಲ್ ಮನ್ಪರೆ ಆ ದೇವರಿಗೆ ಅನುಗ್ರಹ ಮನ್ಪಡೆ ಅಂಚನೆ ಸಾರ್ವಜನಿಕರಿಗ್ಲ ಆ ಎಡ್ಡೆಪ್ಪನು ಬಯಸುನಂಚಿನ ಆ ಭಾಗ್ಯ ಅರೆಗ್ಲ ತಿಕ್ಕಾಡು ಇಂಕ್ಲೆಗೆ ಪೂರೈಗ್ಲ ತಿಕ್ಕಾಡು ಎಂದು ಪನೊಂದು ನನ್ನ ದುಂಬಾಗ ಹೆಚ್ಚಿನ ಸಂಖ್ಯೆಡು ಆರು ಒಂಜಿ ಅಡಿಪಾಯ ಪಾಡ್ದು ಕೊಡ್ತೇವೆ. ಅವೇನು ಸ್ವಚ್ಛತೆಯನ್ನು ಕಾಪಾಡಿನ ಮುಖಾಂತರ ಆ ಕ್ರೀಡಾಂಗಣ ನನಾತ್ ನನ್ನ ನಮಾಡ್ದ ಬೊಕ್ಕ ಬತ್ತಿನ ಎಲ್ಲಿ ಜವನೆರೆಗ್ಲ ಮಾದರಿ ಅವಾರ್ಡ್ ಅವೇನು ಕಲ್ತದ ಎಡ್ಡೆ ರೀತಿಡ್ ದೇಶಡೆ ಪುದರ್ ಬರ್ಪುಲಕ ಈ ಕ್ರೀಡಾಪಟುಗಳ ಆವಡನ್ನು ಪಂದೆ ಆಶಿಸ್ತಾ ನಮ್ಮ ಬ್ರದರ್ಸ್ ಪರವಾದ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದಲ್ಲ ಅವೇ ರೀತಿ ಅನ್ನದ ವ್ಯವಸ್ಥೆ ಮಲ್ತುಕೊರ್ದು ಬರೀ ಪೊರ್ಲುಡು ವ್ಯವಸ್ಥೆಯನ್ನು ಮಲ್ತುಕೊರ್ನಂಚಿನ ಆರಡ ಏತ ಇತ್ತಂಡಲ ಸಮಾಜ ಗಾತ್ರ ಅತ್ತಂಡ ಜನಕ್ಲ ಗಾತ್ರ ಏನರ್ದ ದಾದ ಆಪಂಡು ಪನ್ಪನಂಚಿನ ಒಂಜಿ ವಿಷಯನು ಎನ್ನದು ಈ ಒಂಜಿ ಪರಿಸರಡು ಈತೊಂಜಿ ಪೊರ್ಲುದ ದಾಯ ಪಂಡ ಒಂದು ತೂರ ಪೊಂಡ ಒಂಜಿ ಇಂಟರ್ನ್ಯಾಷನಲ್ ಸ್ಟ್ಯಾಂಡರ್ಡ್ ದಂಚಿನ ಒಂಜಿ ಬ್ಯಾಡ್ಮಿಂಟನ್ ಕೋರ್ಟನ್ನು ಈ ಒಂಜಿ ಕುಂಪಲದಂಚಿನ ಪರಿಸರಡಿನ ಮಲ್ತು ಕೊಡ್ತಿದ್ದಾರೆ ಸರಳಾಯ ಕುಟುಂಬಸ್ಥರು ಅಂಚಾದ್ರ ನಮ್ಮ ಮಾತಿರಲ ಅರೆಗೆ ಏತು ಅಭಿನಂದನೆ ಅತ್ತು ಧನ್ಯವಾದ ಕೊಡಲ ಅವು ಭಾರಿ ಕಮ್ಮಿ ಪಂದು ಎನ್ನ ಅಭಿಪ್ರಾಯ. ಅಂಚಾದ್ರ ಈ ವೇದಿಕಡಿತ್ತಿನ ಮಾತಾ ಬಿನ್ನೆರ್ನ ಪರವಾದ ಅಂಚನೆ ವೇದಿಕಡಿತ್ತಿನ ಎದುರುಡಿತ್ತಿನ ಮಾತಾ ಬಂಧುಲ್ನ ಪರವಾದ ನನವರ ಅರೆಗೆ ಜೋರುಡ ನಮ್ಮ ಧನ್ಯವಾದನು ಕೊರ್ಕ. ಇನಿ ಇಂಚಿನ ಒಂಜಿ ಬೇಲೆ ಮಲ್ಪೊಡ ಅಂಡ ಐತಪಿರವಡು ಮಸ್ತ್ ಜನ ಭಂಗ ಬೈದಿರಿ ಅಂಚಿನಕ್ಲೆಲ್ಲ ಈ ಒಂಜಿ ವೇದಿಕಡೆ ಗುರುತಿಸಾದು ಅಕ್ಲೆಗಲ ದುಂಬುಗು ಎಡ್ಡಪ್ಪನ್ನು ಬಯಸಿದಿರಿ. ಅಂಚಾದ್ರ ಇಂಚಿನ ಒಂಜಿ ಈ ಬ್ಯಾಡ್ಮಿಂಟನ್ ಕೋಡುದ ಲಾಭನು ಐತ ಉಪಯೋಗನು ಇನಿ ಕುಂಪಳದಂಚಿನ ಈ ಪರಿಸರದ ಜನಕುಲು ಜೋಕುಲು ಜವಣಿರು ಮಾತೆರಲ ಪಡವೊಂದು ಮಾತೆರೆಗಲ ಎಡ್ಡಾಪ್ ಲೆಕ್ಕ ಆವಡು ಅಂಚನೆ ವೇದಿಕಡಿತ್ತಿನ ಮಾತೆರಲ ಪಂಡಲಿ ಈ ಪರಿಸಡು ನನ್ನ ಲಾತ್ ಎಡ್ಡೆ ಕೆಲಸಲು ಆವಡು ಎಡ್ಡೆ ಬೇಲೆಲ ಆವಡು ಅಂಚಿನ ಬೇಲೆಗೆ ಬ್ರದರ್ಸ್ ಕುಂಪಳದಕಲು ಸರಳಾರನೊಟ್ಟಿಗೆ ಕೈ ಜೋಡಿಸಂಡ ನನ್ನ ದುಂಬುಗು ಮೂಲು ವಾ ಬೇಲೆಲ್ಲ ಮಲ್ಪೊಲಿ ಪನ್ಪನೆಕ್ ಈ ಒಂಜಿ ಬ್ಯಾಡ್ಮಿಂಟನ್ ಕೋರ್ಟ್ ನಿಕ್ಲು ಮಲ್ತಿನೇ ಒಂಜಿ ಸಾಕ್ಷಿ. ಸಂಜಯ್ ಕುಮಾರ್ ನಾವಡ ಬೊಕ ಅರ್ನ ಇಲ್ಲದಕ್ಲೆಗ್ ಐಟ್ ವಿಶೇಷವಾದ ಸಂಜಯ್ ನಾವಡ ಮೇರೆಗ್ ನಮ್ಮ ಬ್ರದರ್ಸ್ದ ಪರವಾದ ಎಂಕಲ್ ಒಂಜಿ ನೆಂಪದ ಕಾಣಿಕೆಯನ್ನು ಕೊರೊಂದಲ್ಲ. ಅವೇ ರೀತಿ ವಿಶೇಷವಾದ ಬ್ಯಾಡ್ಮಿಂಟನ್ ಆಟ ಆವಡು ಪಂದು ಆಂಡ ಇನಿ ಎಂಕೆ ನಂಬೆರ ಹೊಂದಿಜ್ಜಿ ಈ ನಮ್ಮ ಕುಂಪಲ ಊರುಡು ಸರಳ ಕೊಲನೆಡು ಇಂಚಿನ ಒಂಜಿ ಸುಸಜ್ಜಿತವೈನ ಕಟ್ಟಡ ಐತ್ ಆವಡುಂದಾಂಡ ಐತ ಪಿರವು ನಮ್ಮ ದೇವೇಶ್ ಸರಳೆಯರು ಅರ್ನ ಕುಟುಂಬ ಮಾತಿರಲ ನಮ್ಮ ಸತೀಶ್ ಕುಂಪಲ ಪನ್ಲಾಕ ಸ್ಫೂರ್ತಿದಾಯಕವಾದ ಬೇಲೆ ಮಲ್ತಿರು ನಮ್ಮೊಂಜಿ ಊರನ್ನು ಎಡ್ಡೆ ರೀತಿಯ ಬೆಳಗವನ್ನ ಕೆಲಸ ಈ ಮೂಲಕ ಮಲ್ತಿದಿರ ಪಂದ ಯಾನಾಗರಿಗೆ ನಮ್ಮ ಮಾತಿರಲ ಪರವಾದ ಅಭಿನಂದನೆಯನ್ನು ಸಲ್ಲಿಸೊಂದಿಲ್ಲ. ನಮ್ಮ ಸರಳೆಯರನ್ನು ಯಾಪಲ ಮರಪೆರೆ ಬಲ್ಲಿ ಸರಳಯ ಕೊಲನಿ ಐಕ್ ಸುಸಜ್ಜಿತ ರೋಡು ದಾಲ ಒಂಜಿ ಮಲ್ಲ ಲಾಭದ ನಿರೀಕ್ಷೆ ಇದ್ದಂದೆ ನಮ್ಮ ಊರ್ದಕ್ಲಿಗೆ ಆಪಿಲಕ 5 ಸೆನ್ಸ್ ಜಾಗ 4 ಸೆನ್ಸ್ ಜಾಗ 3 ಸೆನ್ಸ್ ಜಾಗದ ಕಟ್ಟಡನು ಪೂರ ಮಲ್ತು ಕೊರದು ನಮ್ಮ ಮಕ್ಕಳಿಗೆಲ್ಲ ಒಂಜಿ
ಈ ಊರುಡು ಎಡ್ಡೆ ರೀತಿಯ ಉಪ್ಪುಡು ಪನ್ಪುನ ಒಂಜಿ ಎಡ್ಡೆ ಮನಸ್ಸದ ನಮ್ಮ ಸರಳಾಯರು ಈ ಮೂಲಕ ಕ್ರೀಡಾಂಗಣಲ್ಲ ಒಂಜಿ ಒಳಾಂಗಣ ಕ್ರೀಡಾಂಗಣಲ್ಲ ಮಲ್ತು ಕೊರದು ಆರೋಗ್ಯದ ದೃಷ್ಟಿ ನಮ್ಮ ಕುಂಪಲದ ಜನಗಳಿಗೆ ಎಡ್ಡೆ ಆರೋಗ್ಯ ತಿಕ್ಕೋಡು ಎಡ್ಡೆ ಫಿಸಿಕಲ್ ಫಿಟ್ನೆಸ್ ಉಪ್ಪುಡು ಪನ್ಪುನ ಅಂದೆಲ್ಲ ಆರು ಮಲ್ತು ಕೊಡ್ತಾರೆ ದಯಪಂಡ ಆರು ಖುದ್ದಾದ ಬ್ಯಾಡ್ಮಿಂಟನ್ ಪ್ಲೇಯರ್ ಎಂಕುಲು ಎಲ್ಲಿ ಒಪ್ಪುನಂಗೆ ಎಂಗ್ಲಿಗೆ ನೆನಪುಂಡು ಆರು ಬ್ಯಾಡ್ಮಿಂಟನ್ ಪ್ಲೇಯರ್ ಆಯ್ನರ್ದವರ ಇಂಚಿನ ಒಂಜಿ ಸ್ಫೂರ್ತಿಯರಿಗೆ ಬೈದನು ಅಂಚಿನ ನಮ್ಮ ಮಾತ ಊರ್ದಕ್ಲೆ ನಾನು ಸೇರ್ಸಾದ ಇನ್ನೊಂದು ಎಡ್ಡೆ ಬೇಲೆ ಮಲ್ತಿದ್ದಾರೆ ಪಂಡ್ರೆ ಇಂಕ ಮಾರಿ ಹೆಮ್ಮೆ ಅವನುಂಡು ನಮ್ಮ ರಾಜೇಶ್ ಹುಚ್ಚಿಲರ ಪಣ್ಲೆಕ ಬೇತ ಇಂಚಿನ ಒಂಜಿ ಸುಸಜ್ಜಿತವೈನ ಕಟ್ಟಡ ನಮ್ಮ ಊರುಡು ಓಲ್ಲ ಇಜ್ಜಿ ಸೋಮೇಶ್ವರ ಉಚ್ಚಿಲ ಆಮೀಟ್ಲ ಓಲ್ಲ ಇಜ್ಜಿ ಮಲ್ಪರೆ ಪ್ರಯತ್ನ ಮಲ್ತೊಂದಿಲ್ಲೇರು ಅಂಡ ಕುಂಪಲದಂಚಿನ ಊರುಡಂಚಿನ ಒಂಜಿ ಕಟ್ಟಡ ಆದೀನಿ ಮಾತ್ರೆಗಳ ಗೊಬ್ಬನ ಒಂಜಿ ಭಾಗ್ಯ ತಿಕ್ಕದನ ಪಂಡ ನಂಗೆ ಮಸ್ತ್ ಖುಷಿ ಕುಡಂಜಿ ಅನ್ನ ಎಂಜಿನಂದು ಪನ್ಪುನ ಪಂಡ ಗೊಬ್ಬು ನಕ್ಲೆಗ್ ಫಿಸಿಕಲ್ ಫಿಟ್ನೆಸ್ ಬ್ಯಾಡ್ಮಿಂಟನ್ ಗೊಬ್ಬುನಾಗ ಆ್ಯಕ್ಚುಲಿ ಯಾನೊಂಜಿ ಫಿಸಿಯೋಥೆರಪಿಸ್ಟ್ ಆದ ಪಾತಿರ್ನು ಸ್ಪೋರ್ಟ್ಸ್ ಇಂಜುರಿ ಮಸ್ತ್ ಆಪುಂಡು ಐಟ್ ಶೋಲ್ಡರ್ ಎಲ್ಬೋ ಕೈತ ಫೋರ್ಸ್ ಜಾಸ್ತಿ ತಿರದವರ ಐಕೊಂಜಿ ಸ್ಪೆಷಲ್ ಟ್ರೈನಿಂಗ್ ಬೋರ್ಡ್ ಆಪುನು ಕಾಲಿ ನಮ್ಮ ಒಂಜಿ 3-4 ಕಿಲೋಮೀಟರ್ ರನ್ನಿಂಗ್ ಮಲ್ತದು ನಾರ್ಮಲ್ ಎಕ್ಸಸೈಸ್ ಮಲ್ತನ ಮಾತ್ರ ಯಾವುಜಿ ಆಡಲ್ಲ ನಮ್ಮ ಕೈನ ಗಟ್ಟಿ ದೀಪನ ನೆಟ್ಟರೆ ಕೈಗೆ ಕೆಲವು ಫಿಸಿಕಲ್ ಎಕ್ಸಸೈಸಸ್ ಸ್ಟ್ರಾಂಗ್ ಮಲ್ಪನ ಎಕ್ಸಸೈಸಸ್ ಸ್ಟ್ರೆಂಥನಿಂಗ್ ಎಕ್ಸಸೈಸ್ ಮಾತ್ರ ಬೋರ್ಡ್ ಆಪುನು ಅವು ಬ್ರದರ್ಸ್ ಕುಂಪಲದಕ್ಕಲು ಐತ ಬಗ್ಗೆ ದಾಲ ಆಲೋಚನೆ ಮಲ್ತಿರಂಡ ಯಾನ್ ಆ ಟ್ರೈನಿಂಗ್ಗೆ ಪೂರಕವೈನ ಬೇಲೆ ಖಂಡಿತ ಮಲ್ಪುವೆ ಯಾನ್ ಫಿಸಿಯೋಥೆರಪಿಸ್ಟ್ ಆದ ಉಲ್ಲೆ ಇಂಡಿಯನ್ ಹಾಸ್ಪಿಟಲ್ ಉಲ್ಲೆ ಆ ಮೂಲಕ ನಿಖಲಿಗೆ ಒಂಜಿ ಖಂಡಿತ ಒಂಜಿ ಫ್ರೀ ಸರ್ವಿಸ್ ಮಲ್ಪೆ ಬಂದು ಯಾನ್ ಪನೊಂದುಲ್ಲೆ ಯಾನ್ ಶೋಲ್ಡರ್ ನಮ್ಮ ಸತೀಶ್ ಕುಂಪಲನ್ನ ಪೆರಿ ಅರ್ಥರೈಟಿಸ್ ಶೋಲ್ಡರ್ ಆದಿತ್ತೇನೆ ಆರೆಗ ಡಾಕ್ಟರ್ ವಿಕ್ರಮ್ ಶೆಟ್ಟಿ ಆರ್ಥೋಪೆಡಿಕ್ ಸರ್ಜನ್ ಆರು ಪಂದಿತ್ತೇರೆ ಸರ್ಜರಿ ಅವಾರ್ಡ್ ಒಂದು ಅಪ್ಪನ ಸತೀಶ್ ನಾಡ ಪಂಡ ಸರ್ಜರಿ ಬುರ್ಚಿ ಇಂಕಲ ಡಿಪಾರ್ಟ್ಮೆಂಟ್ಗೆ ಬಲೆ ಇರಿಗೆ ಬೇನೆ ಕಮ್ಮಿ ಆಪುನ ಟ್ರೀಟ್ಮೆಂಟ್ ಕೊಡ್ದು ಸ್ಟ್ರೆಂಥನಿಂಗ್ ಮಲ್ಪುಗಾಂದು ಆ ದೇವರನ್ನ ದಯಟು ಅರೆಗಿನಿ ಕರೆಕ್ಟ್ ಕೈ ಪೂರ ಮಿತ್ ಮತ್ತದಲ್ಲ ಸರ್ಜರಿ ಇಜ್ಜಂದನೇ ಫಿಸಿಯೋಥೆರಪಿ ಆತನೆ ಅಂಚೆನೆ ಸ್ಪೋರ್ಟ್ಸ್ ಇಂಜುರಿ ಮಸ್ತ್ ಇಂಪಾರ್ಟೆಂಟ್ ಇಂಜುರಿ ಶೋಲ್ಡರ್ ಇಂಜುರಿ ಖಂಡಿತ ಹಾಕೊಂಡು ದಯಪಂಡ ಬ್ಯಾಡ್ಮಿಂಟನ್ ನಮ್ಮ ಗೊಬ್ಬನಾಗ ಮಸ್ತ್ ಫೋರ್ಸ್ ಕೈಕು ಬೂರ್ಂಡು ದಯಪಂಡ ಆ ಬಾಲ್ ಎಲ್ಲಿಯ ಟೆನ್ನಿಸ್ ರ್ಯಾಕೆಟ್ ಅಂತ ಹೆವಿ ಅಂಚದ ಶೋಲ್ಡರ್ಗೆ ಮಸ್ತ್ ಹೆವಿನೆಸ್ ಒಪ್ಪುಂಡು ಅಂಚದಾಲ ಇಟ್ಟು ಇಂಜುರಿ ಆದಿತ್ತನ ಸ್ಪೋರ್ಟ್ಸ್ ಇಂಜುರಿ ಆದಿತ್ತನ ಆಯ್ಕೆ ಖಂಡಿತ ಯಾನ ಫ್ರೀ ಆದ ಫಿಸಿಯೋಥೆರಪಿ ಎನ್ನ ಲೆವೆಲ್ಡ್ ಎನ್ನ ಡಿಪಾರ್ಟ್ಮೆಂಟ್ ಇಲ್ಲದಲ್ಲ ಫಿಸಿಯೋಥೆರಪಿ ಬೋರ್ಡಂಡ ಯಾನ HOD ಡಿಪಾರ್ಟ್ಮೆಂಟ್ ಇದ್ದ ಆ ಲೆವೆಲ್ದಲ್ಲ ಫಿಸಿಯೋಥೆರಪಿ ಬೋರ್ಡಂಡ ಯಾನ ಫ್ರೀ ಆದ ಕೊರ್ಪೆ ಬರ್ಪನ ಒಂಜಿ ಪಾತ್ರೆ ನಿಕ್ಲಿಗೆ ಈ ಸಂದರ್ಭ ಪನೊಂದುಲ್ಲ ಅಂಚೆನೆ ನಮ್ಮ ಕುಂಪಲ ಊರು ಇಂಕುಲು ಎಲ್ಲಿರ್ದು ತೊಗೊಂದಿತ್ತಿನ ಊರು ಹಂತವಾದ ಭಾರಿ ಪೊರ್ಲುಡು ಮಿತ್ತು ಬರೊಂದುಂಡು ಒಂಜಾತು ದೇವಸ್ಥಾನಗಳು ಅವೊಂದುಂಡು ಒಂಜಾತು ಊರ್ದ ಕಾರ್ಯಕ್ರಮ ಒಂದುಂಡು ರೋಡು ರಸ್ತೆಲು ಪರ್ಪುನ ನೀರು ಅವು ಒಂದು ಪೂರ 40 ವರ್ಷ ಇತ್ತಿನ ಕುಂಪಲ ಇನಿ ಎಂಚ ಆವೊಂದು ಪನ್ಪುನಕ್ಕೆ ಇನಿ ಒಂಜಿ ಒಳಾಂಗಣ ಕ್ರೀಡಾಂಗಣ ನಮ್ಮ ಕುಂಪಲ ಊರುಡೆ ಆತನ ಪಂಡ ಒಂಜಿ ಸಾಕ್ಷಿ ಆಯ್ಕೆ ಮಾತಿರಲ್ಲ ನಮ್ಮ ಸರಳರಂಚಿನ ಎಡ್ಡೆ ಮನಸ್ಸದ ಜನಕಲು ನನಾತ್ ದುಂಬಗು ಬರೋಡು ನನಾತ್ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮೂಲ ಆವಡು ನನ್ನ ಒಂಜಿ ಸತೀಶ್ ಕುಂಪಲರ ಪಲ್ಲೆಕ ಸ್ವಿಮ್ಮಿಂಗ್ ಪೂಲ್ ಮಸ್ತ್ ಇಂಪಾರ್ಟೆಂಟ್ ಸ್ವಿಮ್ಮಿಂಗ್ ಪೂಲ್ ಒಂಜಿ ಆಂಡ ನಮ್ಮ ಊರುಡು ಅವು ಬಕ್ಕ ನಮ್ಮ ಕಂಪ್ಲೀಟ್ ಪರ್ಫೆಕ್ಟ್ ಅಂತ ಏನೋಲಿ ಯಾನ್ಲ ನಮ್ಮ ಸರಳರ ಒಂಜಿ ರಿಕ್ವೆಸ್ಟ್ ಮತ್ತೊಂದಿಲ್ಲ ಆ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ನ ಒಂಜಿ ಮಲ್ಪನ ಒಂಜಿ ಭಾಗ್ಯ ದೇವರಿಗೆ ಕೊರಡು ನಮ್ಮ ಮಾತೆರ್ಲ ಸ್ವಿಮ್ಮಿಂಗ್ ಪೂಲ್ನ ಒಂಜಿ ಎಕ್ಸಸೈಸ್ ಮಲ್ಪನ ಒಂಜಿ ಎಂದು ನಂಗೆ ಮಾತ್ರೆಗೆಲ್ಲ ತಿಕ್ಕಾಡು ಅಂಚೆನೆ ಅರೆಗೆ ಅರ್ನ ಕುಟುಂಬಗೆ ಅಂಚೆನಿಂದಕ್ಕೆ ಮಸ್ತ್ ಸಪೋರ್ಟ್ ಮಲ್ತಿನ ಬ್ರದರ್ಸ್ ಕುಂಪಲ ದಾಲೇಜ್ ಒಂಜಿ 4-5 ಜವನಿಯರು ಒಂಜಿ ಎಲ್ಲಿಯ ಬ್ಯಾಡ್ಮಿಂಟನ್ ಕೋರ್ಟ್ ಮಲ್ತದ್ದು ಗೊಬ್ಬೊಂದಿತ್ತೇರು ಕಾಂಡೆ ಅನ್ನು ತೊಗೊಂದಿತ್ತೆ ಆಂಡ ಇನಿ ಸಂಘಟನಾತ್ಮಕವಾದ ಈತ ಎಡ್ಡೆ ರೀತಿ ಡಕ್ಕಲು ಬ್ಯಾಡ್ಮಿಂಟನ್ ಗೊಬ್ಬನ ಮುಖಾಂತರನೇ ಒಂಜಿ ಸಂಘಟನೆ ಮಲ್ತದ್ದು ಇಂಚಿನ ಒಂಜಿ ಎಡ್ಡೆ ಕಾರ್ಯಕ್ರಮಕ್ಕೆ ಪೂರಕವಾದ ಬೇಲೆ ಮಲ್ತಿರು ಪಂಡ ನಮ್ಮ ಮಾತು ಅಕ್ಲಿಗೆ ಒಂಜಿ ಬ್ರದರ್ಸ್ ಕುಂಪಲದಕ್ಲೆಲ್ಲ ಒಂಜಿ ಅಭಿನಂದನೆ ಕೊರಡು ಅಕ್ಲಿಗೆಲ್ಲ ನನಾತ್ ದೇವರ ಎಡ್ಡೆ ಶಕ್ತಿ ಕೊರಡು ಸಂಘಟನಾತ್ಮಕವಾದ ಕ್ರೀಡಾತ್ಮಕವಾದ ಎಡ್ಡೆ ಒಂಜಿ ಬೇಲೆ ಮಲ್ಪನ ಹುರುಪು ಅಕ್ಲಿಗೆ ಕಾರ್ಯಕ್ರಮ ಬಾರಿ ಬುರ್ಲುಡ ಅಂಡ್ ಕರಿಸತ್ತಿ ಅಂಕ್ಲು ಪಂಡು ಒಂಜಿ ಪಿದೈಗು ಬಂದಿತ್ನ ಮುಟ್ಟು ಒಂಜಿ ಅಂಡ್ ಸಭೆ ಅಂಡ್ ಅವಕನಿ ಪಂಡು ಎಂಕ್ಲು ಬೇಗ ಒಂಜಿ ಒಳ ಕ್ರೀಡಾಂಗಣ ಮನ್ಪು ದಯವಂಡ ಎಂಕ್ಲೆ ವರ್ಷದ 355 ದಿನ ಎಂಕ್ಲೆ ಗೊಬ್ಬಡು ಎಂಕ್ಲೆ ಏಪಲ ಈ ಬರ್ಸಾದ 3 ತಿಂಗಳು ಎಂಕ್ಲೆ ಗೊಬ್ಬೆರಾಪಜಿ 3 ತಿಂಗಳು ಗೊಬ್ಬಂದು ಬರ್ಸ ಬತ್ತಿಯೊಟ್ಟಿಗೆ ಬರ್ಸಾಗ ನೆರ್ಪಣಿ ಬರ್ಸ ಬೋಡು ಎಂಕ್ಲೆಗೆ ಬರ್ಸ ಬುಡಂದೆ ಎಂಕ್ಲೆ ಗೊಬ್ಬೆರಾಪಜಿ ಗೊಬ್ಬಂದೆ ಎಂಕ್ಲ ಜೀವ ಅಂದು ಸರಿ ಆಪಜಿ ಎಂಕ್ಲೆ ಕಾಂಡೆ ಗೊಬ್ಬಿ ಜಡ ಬಯ್ಯ ಮುಟ್ಟ ಎಂಕ್ಲ ಒಂದು ಪೂರ ಒಂಜಿ ಉದಾಸೀನ ಮತ್ಲಕ
ఒక ಎಂಕ್ಲು ಸ್ಟಾರ್ಟ್ ಮಾಡ್ತಿಲ್ಲ ಅಂಚನೆ ಇಲ್ಲಾದ ಪಿರವಡು ಎಲ್ಲಿ ಗ್ರೌಂಡ್ ಬ್ಯಾಡ್ಮಿಂಟನ್ ಸ್ಟಾರ್ಟ್ ಮಾಡ್ತೀನಿ ಆಯ್ತು 4 ಜನ ಗೊಬ್ಬಿಯೋ ಐದು ಒಕ್ಕ ಎಂಕ್ಲ ಡ್ರೈವರ್ ನಾಲ್ಕು ಸೇರಿಯರು ಐದು ಒಕ್ಕ ಮೂಳೆ ಒಂಜಿ ಎಲ್ಲೆ ಮಟ್ಟಡು ಮೂಳ್ತ ಜವನಿಯರು ಸೇರಿದು ಅಡೆಗೆ ಒಂಜಿ ಬ್ರದರ್ಸ್ ಗುಂಪಳಂದು ಎಲ್ಲೆ ಮಟ್ಟದ ಒಂಜಿ ಎಂದು ಆಂಡು ನೆಕ್ ಕಾರಣ ಅಂಜನೆ ಎಂಕ್ಲ ಮಗೆಲ್ಲ ಅಂಜನೆ ಕಾಂಡೆ ಪೋಂಡ ಬಯ್ಯ ಮುಟ್ಟ ಕಂಪ್ಯೂಟರ್ ತಂದು ಹೇಗೆ ಒಂಜಿ ಮನಸ್ಸು ಉಲ್ಲಾಸದಿ ಕೊಡು ಹೇಗೆ ಒಂದು ಅವಡು ಅಂಚನೆ ನಾ ಮರ್ಮಾಳ PhD ಕಲ್ತು ಕಾಂಡೆ ಹಿಡಿದು ಬಯ್ಯ ಮುಟ್ಟ ಕಂಪ್ಯೂಟರ್ ಅವು ಒಂದು ಬಂಡದ ಮನಸ್ಸಿಡ ಅಕ್ಲಿಗೆ ನೆಮ್ಮದಿಜ್ಜಿ ಅವಕ್ಕೆ ದಿನಟ್ಟು 1 ಗಂಟೆ ಅಲ್ಲ ಗೊಬ್ಬಂಡ ಅಕ್ಲೆ ಒಂಜಿ ಒಂದು ಎನ್ನ ಮನಸ್ಸಿಡಿತ್ತನು ಅಂಚನೆ ಐತೆ ಒಂಜಿ ಗೊಬ್ಬಣ ನೆಟ್ಟು ಸ್ಟಾರ್ಟ್ ಮಾಡ್ತದೆ ಎಂಕ್ಲ ಅಂಚನೆ ಯೋಗ ಬೋನಿತ್ತೆ ವಾಕಿಂಗ್ ಬೋನಿತ್ತೆ ಐಟು ಒಯ್ಟ್ಲ ಹಿಂಗೆ ಆತೊಂಜಿ ಸಮಾಧಾನ ಆಜಿ ಐದಕ್ಕೆ ಮೂಳು ಒಂಜಿ ಅರ್ಧ ಗಂಟೆ ಗೊಬ್ಬಂಡ ಕಂಪ್ಲೀಟ್ ಎನ್ನ ಮೈ ಬೆಗರ್ದು ಉಂಡದೆ ನಾನು ಇಡೀ ಹೆಂಗೆ ಭಾರಿ ಉಲ್ಲಾಸ ಬರ್ತದೆ ನಂಗೆ ಅಂದರೆ ಬರ್ಸಕ್ಕೆ ಇವರು ಆಯ್ಜಿ ಹೊಂಡದು ಮುರಾನಿ ಬಣ್ಣಲಕ್ಕನೆ ಮಂತದ್ದು ಈ ಒಂಜಿ ಕ್ರೀಡಾಂಗಣ ಇನಿ ಮಂತೋ ನಾನು ದುಂಬು ಈ ಕ್ರೀಡಾಂಗಣಡು 325 ದಿನಲ ಗೊಬ್ಬಣ ಒಂಜಿ ವ್ಯವಸ್ಥೆ ಆವಡು ಐಕೆ ಮಾತೆಲ್ಲ ಮುಲ್ತ ಕೊಲನಿದಕ್ಕಲು ಮಾತ ಅವತ್ತು ಸೇರುಡು ಮುಲ್ತ ಜವನಿಯರು ಮುಲ್ತ ಜೋಕುಳು ಮಾತೆಲ್ಲ ನಿತ್ತ ಸದುಪಯೋಗ ಪಡೋಡು ಬೊಕ್ಕ ಕೊಲನಿದಕ್ಕ ಬಣ್ಣಗಲ ಹೆಂಗೆ ಸತ್ಸಣ್ಣೆ ವೆಂಕಟೇಶ್ವರ ಬಂಡಿರು ಮುಲ್ತ ಕೊಲನಿದ ಜನಕ್ಕಳು ಮತ್ತು ಭಾರಿ ಎಡ್ಡ ಕೆಲಸ ಮಾಡ್ಪೇರು ಎಂಕ್ಲೆ ಒಂಜಿ ಕಾಂಕ್ರೀಟ್ ರೋಡ್ ಪೂರ ಬಂಡೇರು ಐಕೆ ಪೂರ ಹಾಕ್ಲು ಸಹಕಾರ ಕೊಡ್ತಾರೆ ಎಂಕ್ಲೊಂಜಿ ಬಿದಾಡ್ನಿ ಮಾತ್ರ ಮಾತೆಲ್ಲ ಮುಪ್ಪು ಸಾರ ಕೊರಿಯರು ಇಡೀ ಉರುಡ್ಲಜ್ಜಿ ಈತು ಸುತ್ತಗ ಕಾಂಕ್ರೀಟ್ ಆತ್ನಿ ಮುತ್ತ ಸರಳ ಕಲ್ಕೊಂಡಿದ್ದು ಫಸ್ಟಿಗೆ ಐದೊಕ್ಕ ಮುರಾನಿಯವರ ಇಂಚನೆ ಮುಲ್ತಾಕ್ಲು ಬಂಡೇರು ಸ್ವಲ್ಪ ನೀರು ಹೋಯರ ವ್ಯವಸ್ಥೆ ಇಜ್ಜಿ ಚರಂಡಿ ಆವಡೊಂದು ಅವಕ್ಕ ಬಂಡೆ ಎಂಕ್ಲು ಪೈಪು ವಾಡುವ ಬಂಡೇರು ಪೈಪು ವಾಡುವ ಬಣ್ಣಗ ಎಂಕ್ ಸಮಾಧಾನ ಆಜಿ ಅವು ನೀರು ಬೇರೆ ಅಂಚನೆ ಹಾಕೊಂಡು ಅವಕ್ಕ ಬಂಡೆ ನಿಕ್ಲು ಏತು ಕಾಸು ಪಾಡೋರು ಎಂಕ್ಲು ಸ್ವಲ್ಪ ಸಾರ ಪಾಡು ನಿಕ್ಲು ಪಾಡುಂಡ ಎಂಕ್ಲ ಸರಳ ಕುಟುಂಬದಕ್ಲು ಐತ ಡಬಲ್ ಪಾಡುವ ಎಂಕ್ಲು ಸರಿ ಡಬಲ್ ಕೊರಪ ಎಂಕ್ಲು ಐಕೊಂದು ಚರಂಡಿದ ವ್ಯವಸ್ಥೆ ಮಾಡ್ಬೇಕು ಇತ್ತೆ ಸಾಧಾರಣ ತೂನಂಗ ಒಂಜಿ ಕನ್ನ ಮಾಡಿ ಅಣಕಟ್ಟಲು ಹಾಕೊಂಡು ಭಾರಿ ಶೋಕದ 2,20,000 ಖರ್ಚಾಂಡು ಐಟ್ಲ ಎಂಕ್ಲ ಸರಳ ಕುಟುಂಬದಕ್ಲು ಅರ್ಧ ವಾಸಿ ಕಾಸು ಕೊರಿಯರು ಈ ಸರಳರ್ನಕ್ಲು ಕಾಸು ಕೊರಿಯ ಮೈನ್ ಅಂಡ ಅವು ಎನ್ನ ಅಮ್ಮೆರ್ನದ್ದೇ ಬೈದ್ನಂದು ಆರು ದುಂಬುಡ್ದೆ ಆ ಟೈಮಲ್ಲಿ 20-40 ವರ್ಷ ದುಂಬೆ ಶಾಲೆಗೆ ಜಾಗೆ ಮತ್ತ ಕೊರ್ದು ಆರೆಗೆ 6ನ ಇದ್ದೇ ಎಂಕ್ಲೆ ಒಂಜಿ ಬೈದ್ನಿ ಆಯ್ತಕ್ಕ ಅಣ್ಣನಕ್ಲು ಪಿರ 25 ಸೆನ್ಸ್ ಪಿರ ಎಂಕ್ಲು ಶಾಲೆಗೆ ಕೊರಿಯೋ ಅಪೂರ ಎಂಕ್ಲ ಮನಸ್ಸು ಬತ್ನಾತ ಎಂಕ್ಲೆ ದುಂಬು ಅಮ್ಮೆರು ದೊಯ್ಪೋಯ್ನ ಒಂಜಿ ಅದು ಪುಂದು ಎನ್ನ ಲೆಕ್ಕ ಇಟ್ಟು ಬೊಕ್ಕ ಕೊಲನಿದ ಒಂದು ಈ ಬ್ಯಾಡ್ಮಿಂಟನ್ ನೆತ್ತ ಉಳಾಯ್ದ ಹಾಲ್ದ ಒಂಜಿ ಇಂದು ಐದು ನೆತ್ತ ಮುಟ್ಟದಕ್ಲು ಮಾತ ನೆಟ್ಟು ಪೂರ ಸದುಪಯೋಗ ಮನ್ಪಡು ಎಲ್ಲೆಲ್ಲಿ ಕಾರ್ಯಕ್ರಮ ಬರ ಮನ್ಪಳಿ ನೆಟ್ಟು ಮಾತ ಜೋಕುಳು ಎಲ್ಲ ಟ್ಯೂಷನ್ ಬರ್ಪಣ ನೋಡ್ಪಳಿ ಸಂಗೀತದ ನೋಡ್ಪಳಿ ಲೈಬ್ರರಿದ ಒಂಜಿ ಸುಮಾರು ಆಲೋಚನೆ ಮಾತ ಉಂಡೆ ಎಂಕ್ಲಿಗೆ ಐನು ಪೂರ ಮುಟ್ಟದ ಜನಕ್ಕಳು ಜೋಕುಳು ಜವನಿಯರು ಮಾತೆಲ್ಲ ಬರ್ತದೆ ಈಗ ಸೇರಿದು ಐಟು ಮಾತ ಐತ ಉಪಯೋಗ ಪಡೆಯೋಡು ಐತ ಕಾರ್ಯಕ್ರಮ ನಮ್ಮ ಎಂಕ್ಲು ಒಂಜೊಂಜಿ ನಾನು ಮನ್ಪುಣ ಐಡಿಯಾ ಉಳ್ಳು ಬೊಕ್ಕ ಸ್ವಿಮ್ಮಿಂಗ್ ಪೂಲ್ದು ಬಂಡೇರು ಐಡಿಯಾವು ತುಂಬ ಇತ್ತಂಡೆಂಗೆ ತೋಡು ಇಂಗ್ಲ ಜೀವನ ಏಪ ಬರ್ಪುಣ ದೇವರ ಬುದ್ಧಿ ಬರ್ಬೇರೆ ಬಂಡ ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲು ಗಂಟದ ನಮಗೆ ನಿರೂಪಣೆ ಮಂತಿನ ಅಂಚಿನ ಶ್ರೀ ಸಂದೀಪ್ ಹಿರೇಗೆ ಒಂಜಿ ನೆನಪಿನ ಕಾಣಿಕೆ ನಮ್ಮ ಗೌರವಾಧ್ಯಕ್ಷರು ಕೊಡು ಬಂದ ಈ ಮೂಲಕ ನಮ್ಮ ಬಾಲಕೃಷ್ಣ ಮಂದಿರ ಅಧ್ಯಕ್ಷರು ಮಾಜಿ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರಾದ ಶ್ರೀ ಸತೀಶ್ ಕುಂಪಲ ಮೇರೆಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹಾರ್ದಿಕವಾಗಿ ಧನ್ಯವಾದಗಳು.